ಕಿಚನ್ಗೆ ಯಾನು ಸರಿಲ್ ಮಲ್ಪುನ ಸೊಲ್ಮೇಲು ಕುಡ್ಲದ ಮನಸ್ಸು ಪನ್ನಾಗ ಮಾತಾಡಿದ್ಲ ನೆನಪಾಪುನ ಮೀನು ಅಂಚನೆ ಐತೊಟ್ಟಿಗೆ ಚಿಕನ್ ಪುಳಿ ಮುಂಚಿ ಚಿಕನ್ ಸುಕ್ಕ ಚಿಕನ್ ಕರಿ ಇಂಚ ಬೇತೆ ಬೇತೆ ಚಿಕನ್ ದ ರೆಸಿಪಿ ನೆನಪಾಪುಂದು ಇನ್ನಿತ ವಿಡಿಯೋಡು ಯಾನ್ ನಿಕ್ಲೆಗ್ ಚಿಕನ್ ಪೆಪ್ಪರ್ ಸುಕ್ಕ ಎಂಚ ಮಲ್ಪುನ್ ಪಂದ ಶೇರ್ ಮಲ್ಪೆ ಎಡ್ಡೆ ಮುಂಚಿ ಜೀವಾಗ ಬಾರಿ ಎಡ್ಡೆ ಅಂಚನೆ ಬಾಯಿಗ್ಲ ಬಾರಿ ರುಚಿ ತೂಕ ಉಂಟೆನೆ ಎಂಚ ಮಲ್ಪುನ್ ಪಂದ ಅಂಡ್ ಐಟುಗು ನಿಖಿಲ್ ಎನ್ನ ಚಾನೆಲ್ಗೆ ಲೈಕ್ ಶೇರ್ ಪಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪೊಡ್ಚಿ ಚಿಕನ್ ಪೆಪ್ಪರ್ ಸುಕ್ಕ ಮಲ್ಪರೆ ಯಾನ್ ಮುಲ್ಪ ಚಿಕನ್ ದೆತ್ತೊಂದೆ ಒಂಜಿ 750 ಗ್ರಾಮ್ಸ್ ಅಂಚನೆ ತಾರೈ ಪೆರಿತಿನ ಒಂಜಿ ಅರ್ಧ ಕಪ್ ಕಾಯಿ ಮುಂಚಿ ಮೂಜೆದ್ದು ನಾಲ್ ಎಲ್ಲೆಲ್ಲೆ ಕಟ್ ಮಲ್ತಿನ ನೀರುಳ್ಳಿ ಒಂಜಿ ಮೂಜಿ ಟೊಮೆಟೊಸ್ ಎಲ್ಲೆಲ್ಲೆ ಕಟ್ ಮಲ್ತದ್ದು ಒಂಜಿ ರಡ್ಡ್ ಉಪ್ಪು ರುಚಿಗೆ ತಕ್ಕ ಎಡ್ಡೆ ಮುಂಚಿದ ಪೊಡಿ ಒಂಜಿ ಮೂಜೆದ್ದು 4 ಟೇಬಲ್ ಸ್ಪೂನ್ ಎಡ್ಡೆ ಮುಂಚಿದ ಪೊಡಿ ಬಾರಿ ಫ್ರೆಶ್ ಉಪ್ಪೊಡು ಅಂಚನೆ ತುಪ್ಪ 1 ಟೇಬಲ್ ಸ್ಪೂನ್ ಎಣ್ಣೆ 2 ಟೇಬಲ್ ಸ್ಪೂನ್ ಬೆಳ್ಳುಳ್ಳಿ ಏಳೆರ್ದು ಎನ್ಮ ಶುಂಠಿ 1 ಟೇಬಲ್ ಸ್ಪೂನ್ ಲಿಂಬೆ ರಸ ಅರ್ಧ ಒಗ್ಗರಣೆ ಸೊಪ್ಪು ಒಂತೆ ಜೀರಿಗೆ 1 ಟೀ ಸ್ಪೂನ್ ಅಂಚನೆ ಮಂಜಲ್ದ ಪೊಡಿ ಅರ್ಧ ಟೀ ಸ್ಪೂನ್ ಒಂದನ್ನು ಎಂಚ ಮಲ್ಪುನ್ ಪಂತೂಕ ಶುರುಟಿ ಅನ್ ಮುಲ್ಪ ಒಂಜಿ ಬನಾಲೆ ದೀತೆ ಐಕ್ಯಾನ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ದು ಐಕ್ 1 ಟೇಬಲ್ ಸ್ಪೂನ್ ದಾತ್ ತುಪ್ಪ ಎಲ್ಲ ಪಾಡ್ದೆ ಒಂದಕ್ಕೆ ಎಲ್ಲೆಲ್ಲೆ ಕಟ್ ಮಲ್ತಿನ ನೀರುಳ್ಳಿ ಪಾಡ್ದು ಶೋಕುಡು ಫ್ರೈ ಮಲ್ಪೋಡು ಬ್ರೌನ್ ಆಪನ ಮುಟ್ಟ ಒಂದೇನು ಫ್ರೈ ಮಲ್ಪೋಡು ತೊಟ್ಟಿಗೆ ಒಗ್ಗರಣೆ ಸೊಪ್ಪು ಅಂಚನೆ ಕಾಯಿ ಮುಂಚುಲ ಸೇರ್ಪಾದು ಒಟ್ಟಿಗೆ ಫ್ರೈ ಮಲ್ಪುಲೆ ಬೋಡನ ನಿಕ್ಕಲ್ ಶುರುಟೆ ಒಗ್ಗರಣೆ ಸೊಪ್ಪುಲ ಕಾಯಿ ಮುಂಚುಲ ಪಾಡೋಲಿ ಬೊಕ್ಕ ನೀರುಳ್ಳಿ ಸೇರ್ಪಾವಲಿ ಅದಕ್ಕೆ ಶುಂಠಿ ఒక 3-4 ಬೆಳ್ಳುಳ್ಳಿನ ಎಲ್ಲೆಲ್ಲೆ ಪೀಸ್ ಮಲ್ತದ್ದು ಪಾಡೋದು ಕಟ್ ಮಾಡ್ತಿನ ಟೊಮೆಟೊಲ ಸೇರ್ಪಾಲೆ ಒಂದಕ್ಕೆ ಅಂಚನೆ ಶೋಕುಡು ಕ್ಲೀನ್ ಮಾಡ್ತಿನ ಚಿಕನ್ ಪೀಸಸ್ನ ಒಂದಕ್ಕೆ ಪಾಡ್ಲೆ ಉಪ್ಪು ಪಾಡ್ಲೆ ಅಂಚನೆ ಮಂಜಲ್ದ ಪೊಡಿಲ ಸೇರ್ಪಾಲೆ ಒಂದೇನಿತ್ತೆ ಎಡ್ಡೆಡ್ ಒಂಜಿ ಮಿಕ್ಸ್ ಮಲ್ತದ್ದು ಮುಚ್ಚಳ ಮುಚ್ಚಿದ್ದು ಒಂಜಿ 4-5 ನಿಮಿಷ ಬೇಯರ ಬಿಡ್ಲೆ ಆತ ಪೊರ್ತುಗು ನಮ್ಮ ಒಂಜಿ ಪ್ಯಾನ್ ತಂದು ಐಟ್ ತಾರಾಯಿನ ಫ್ರೈ ಮಲ್ಪೋಡು ಒಂದು ಅಂಚನೆ ಎಡ್ಡೆ ಬ್ರೌನ್ ಆಪನ ಮುಟ್ಟ ಒಂದೇನು ಫ್ರೈ ಮಲ್ಪೋಡು ಒಂದಕ್ಕೆ 1 ಟೇಬಲ್ ಸ್ಪೂನ್ ದಾತ ಎಣ್ಣೆಲ್ಲ ಮುಲ್ಪ ಪಾಡ್ದೆ ದಯಪಂಡು ಅವು ಬಾರಿ ಟೇಸ್ಟ್ ಹಾಕೊಂಡು ಎಣ್ಣೆ ಪಾಡ್ದು ಫ್ರೈ ಮಲ್ತುಂಡ ಅಂಚನೆ ಬೋಡನ್ನ ಫ್ರೈ ಮಲ್ಪೊಲಿ ಅಂಡ ಎಣ್ಣೆ ಪಾಡ್ನ ಒಂಚು ಕ್ರಂಚಿನೆಸ್ಲ ಇಟ್ಕೊಂಡು ಒಂದಕ್ಕೆ ಯಾನು ಒರಿದಿನ ಬೆಳ್ಳುಳ್ಳಿ 3-4 ಪಾಡೋಲಿ ಬೊಕ್ಕ ಜೀರಿಗೆ ಪಾಡ್ದು ಕೂಡ ಅಂಚನೆ ಫ್ರೈ ಮಲ್ಪೋಡು ಫ್ಲೇಮ್ ಲೋಟು ದೀಪನ ಎಡ್ಡೆ ಈ ಜಂಡ ಅವು ಕಂಪ್ಲೀಟ್ ಆದ ಬರ್ನ್ ಹಾಕೊಂಡು ಇತ್ತೆ ಒಂದು ರೆಡಿ ಆತಂದು ಮುಂದಿನ ಒಂಚೂರು ಚೌಲಿ ಅವರದೀತು ಬೊಕ್ಕ ನೀರು ಪಾಡಂದೆ ಗ್ರೈಂಡ್ ಮಾಡ್ತದ್ದು ಓಡು ಇತ್ತೆ ಚಿಕನ್ ಮುಲ್ಪ ಬೇಯ್ತದಂಡು ಮುಂದಕ್ಕೆ ಲಿಂಬೆದ ರಸ ಅಂಚನೆ ಪೆಪ್ಪರ್ ಸುಕ್ಕಗೆ ಮುಖ್ಯವಾದ ಬೋಡಾಯಿನ ಪೆಪ್ಪರ್ ಪೌಡರ್ನ ಪಾಡೊಂದುಲ್ಲೆ ನಾನೊಂಜಿ 3-4 ಟೇಬಲ್ ಸ್ಪೂನ್ ಪಾಡ್ದೆ ಇಕಲ್ ಬೋಡಾಂಡ ಒಂಚೂರು ಕಮ್ಮಿಲ ಪಾಡೋಲಿ ಜನ ಖಾರ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಪಾಡೋಲಿ ಪೆಪ್ಪರ್ ಪೌಡರ್ ಬಾರಿ ತಂಪು ಜೀವಾಗ್ಲೆಡ್ಡೆ ಮುಚ್ಚಳ ಮುಚ್ಚಿದ್ದು ಒಂಜಿ 2-3 ನಿಮಿಷ ಕೂಡ ಒಂಜಿ ಬೇಯ್ಪಾಂಡ ಯಾವು ಇತ್ತೆ ಕೋರಿ ಕಂಪ್ಲೀಟ್ ಬೇಯ್ತದಂದು ಅಂಚನೆ ಮಸಾಲದೊಟ್ಟಿಗೆ ಕಂಪ್ಲೀಟ್ ಆದ ಮಿಕ್ಸ್ ಆದ ಸಾಫ್ಟ್ ಆದಲ್ಲ ಆತಂದು ಇತ್ತೆ
ಚಿಕನ್ ಪೆಪ್ಪರ್ ರೆಡಿ ಉಂಡು ಆಂಡ ಉಂದೇನು ನಮ್ಮ ಚಿಕನ್ ಪೆಪ್ಪರ್ ಸುಕ್ಕ ಮಲ್ಪೋಡ ಆಂಡ ನಮ್ಮ ಆಲ್ರೆಡಿ ಕಡೆದಿತ್ತಿನ ತಾರೈನ ಉಂದೆಕ ಪಾಡೋಡು ಯಾನು ಉಂದೇನು ಮಿಕ್ಸಿಡ್ ಪಲ್ಸ್ ಮೋಡಿಡು ಉಂದೇನು ಕಡೆದಿತ್ತೆ ನೀರು ಸೇರ್ಪಾದಿಜಿ ಉಂದೇನಿತ್ತೆ ಮಿಕ್ಸ್ ಮಲ್ತದು ಅಂಚನೆ ಒರಿದಿನ ತಾರಾಯಿ ಕೂಡ ಅವಕ್ಕೆ ಮಿಕ್ಸ್ ಮಲ್ತದೆ ಇತ್ತೆ ಚಿಕನ್ ಪೆಪ್ಪರ್ ಸುಕ್ಕ ರೆಡಿ ಉಂಡು ನಿಖಲು ಒಂದೇನು ಖಂಡಿತ ಟ್ರೈ ಮಲ್ಪಲೆ ಭಾರಿ ರುಚಿ ಆಪುನು ಉಂಡು ಇಂದಕ್ಕೆ ನಿಖಲು ವನಸದೊಟ್ಟಿಗೆ ಈ ಜಂಡ ದೋಸೆ ಚಪಾತಿ ವೈಟೆಲ್ಲ ನಿಖಲು ತಿನ್ನೋಲಿ ಭಾರಿ ಟೇಸ್ಟಿ ಆಯ್ನ ರೆಸಿಪಿ ಟ್ರೈ ಮಲ್ಪಲೆ ಅಂಚನೆ ನಿಕ್ಲೇನ ಅಭಿಪ್ರಾಯನ ಪನ್ಲೆ.